ಹಾಯ್ ಮಾತೆರೆಗ್ಲ ಇನಿ ಅಜ್ಜಿಲ್ಲಡೆ ಆಟಿದಾಗೆಲುಂಡು ಅಂಚ ಪೋವೊಂದುಲ್ಲ ಬಲೆ ಹೋದು ಬರ್ಕ. ಆಟಿ ಆಸ್ರ ತಿಂಗೊಲ್ದ 13ನೇ ದಿನತ್ತಾನಿ ಕುಂಟಾಲ ಜಂತ್ರಿನ ಮನೆ ದೇವೇರನ ಬಲಭಾಗೊಡು ಗುಬ್ಬಿ ದೇವೇರನ ಎಡಭಾಗೊಡು ಇತ್ತಿನ ಅರನ ಪೇರ ನೀರ ಭಜನದ ಶಕ್ತಿ ಮಂತ್ರಮೂರ್ತಿ ಇರುವೈಲು ಇರುಂದಾಳು ಪಟ್ಟದ ಸೂಂತ್ಲಾಡಿ ಬರ್ಕೆದ ಗಂಗೆ ಬೈದೆದಿ ಮಗ ಕರಿಯ ಕಾಂತು ಬೈದಿನ ಬೆರಿಟ್ ಮಡ್ಡಿಯಾಳನ ತುಂಡು ಬೈರಸ್ಡು ಇಡೀ ಪಿಂಗಾರಡು ಒಂಜಿ ಕಣ್ಣು ಬಜ್ಜೇಯಿ ಮೂಜಿ ಕಣ್ಣು ತಾರಾಯಿಡು ಒಂಜಿ ಕವಳೆ ಬಚ್ಚಿರೆ ತುಂಬೆದ ದೈತ ಒರುಂಬ ಪೂವುಡು ಕಪ್ಪು ಮೈತ ಕರನಿಗಿಡು ಗಂಧದ ಗುಳಿಗೆದ ಒರುಟು ಬಂಗಾರ ಸತ್ಯ ತೆನ್ಕಾಯಿ ರಾಜ್ಯೋಡು ತುಳುವನಾಡ ಪಂಚವರ್ಣದ ಮಣ್ಣುಗು ಮಾಮಲ್ಲ ಶಕ್ತಿ ಮಂತ್ರ ದೇವತೆ ಬೈದಿನ ಪುಣ್ಯದ ದಿನ ಪನ್ಪೇರು. ತುಳುನಾಡು ಇರುವೈಲು ಸೂಂತ್ಲಾಡಿ ಬರ್ಕೆಡು ಕಾಂತು ಬೈದೇರು ಪನ್ಪಿನಾರು ಅರಸುಲೆನ ಒಕ್ಕೆಲ್ಡು ಬೆನ್ನಿ ಬೆನೊಂದು ಇಪ್ಪುನ ಪೊರ್ತುಡು ಕಂಡಡು ಬೈಸುಡಿ ತಾರೆಡು ತಾರಾಯಿ ಗೂಡುಡು ಕಿನ್ನಿ ಕೋರಿ ಕಿದೆಟ್ಟು ಕೈ ಕಂಜಿಲು ಕಲಿವೆರ್ನ ಪಾಲು ಆಪಿನ ಅಂಚೆನೆ ಪ್ರಾಯಗು ಬೈದಿನ ಪೊನ್ನುಲೆನ ಮಾನ ಹರಣ ಆಪಿನ ಕಾಲೊಡು ಕಲುವೆರಿನ ಪತ್ತೆರೆ ಒಂಜಿ ದೈವ ಬೋಡು ಪಂಡುದು ಪಂದುಂಜ ಬೈಡೆರ್ಡ ಪನ್ನಗ ಆರು ಇಂಚಿನ ಶಕ್ತಿ ಈ ನಾಡುಡು ಇಜ್ಜಿ ತೆನ್ಕೈದ ಮಲಯಾಳಿ ರಾಜ್ಯೋಡು ಕುಂಟಾಲ ಜಂತ್ರಿನೆನ ಇಲ್ಲದ ಚಾವಡಿಡು ಕಪ್ಪು ಮೋನೆಗು ಬೊಳ್ದು ಬೊಟ್ಟ ಪಾಡ್ದಿನ ಒಂಜಿ ಶಕ್ತಿ ಉಂಡು ಪಂಡದು ಅವೆನು ಪತೊಂದು ಬರ್ರೆ ಪಿದಡ್ವೇರು. ಕುಂಟಾಲ ಜಂತ್ರಿಲು ಮನೆ ದೇವೇರ್ನ ಪೂಜೆಡು ಇಪ್ಪುನ ಪೊರ್ತುಡು ಕಾಂತು ಬೈದೇರು ಜಂತ್ರಿನ ಚಾವಡಿಗು ಬದುದು ಸೇರ್ವೇರು. ಅಂಚ ಇಪ್ಪುನಗ ಇಡೀ ದಾನೆ ಬತ್ತ ಕಾಂತು ಬೈದ ಪಂಡದು ಜಂತ್ರಿಲು ಕೇನ್ನಗ ಕಾಂತು ಬೈದೇರು ದುಕ್ಕೊಡು ರಾಜ್ಯಗು ಒದಗಿನ ಪರಿಸ್ಥಿತಿನ ಪನ್ಪೇರು. ಅಂಚಾದು ನಮಕ್ ಒಂಜಿ ಬಿಗಿತ್ತ ದೈವ ಬೋಡು ಪಂಡದು ಜಂತ್ರಿಲೆಡ ಕಾಂತು ಬೈದೇರು ಕೇನುವೆರು. ಅವೆಕ್ ಜಂತ್ರಿಲು ಪಿಳಿಚಂಡಿ ಮೈಸಂದಾಯೆ ವಾ ದೈವ ಬೋಡು ಕೇನ್ನಗ ಇಂಚಿನ ದೈವೊಲು ನಮ್ಮ ಬರ್ಕೆಡು ಉಂಡು ಈರು ಕೊರ್ಪುನಾಂಡ ಗುಬ್ಬಿ ದೇವೇರ್ನ ಎಡತ ಮರ್ಗಿಲ್ಡು ಮನೆ ದೇವೇರ್ನ ಬಲತ ಮರ್ಗಿಲ್ಡು ಕಪ್ಪುದ ಮೋನೆಗು ಬೊಳ್ದುದ ಬೊಟ್ಟ ದೀತಿನ ಶಕ್ತಿನ ಎಂಕ್ ಒಚಿತು ಕೊರೊಲಿಯ ಪಂದು ಕೇನಗ ಕುಂಟಾಲ ಜಂತ್ರಿಲು ಇಂಚ ಪನ್ಪೇರು. ಕಾಂತು ಬೈದ ಅವು ಒಂಜಿ ಶಕ್ತಿ ಕೇನಡ ಆಲು ಕೈ ನೀಟಿನಡೆ ಜತದು ಪಿದಡು ನಾಲು ನಿಕ್ ಆ ಶಕ್ತಿ ಬೋಡುಂಡೆ ಪಂಡ ದೇಶ ತಿರುಗುದು ಭಾಷೆ ಕಲ್ಪುಲಾ ಪನ್ಪೇರು. ಕುಂಟಾಲ ಜಂತ್ರಿಲು ಪಂಡಿಲೆಕನೆ ಕಾಂತು ಬೈದೇರು ದೇಶ ತಿರುಗುದು ಭಾಷೆನು ಕಲ್ತದು ಪಿರಬನ್ನಗ ಆಟಿ ಆಸ್ರ ತಿಂಗೊಲ್ದ 13 ದಿನ ಪೋಪಿನ ದಿನ ಆದುಪ್ಪುಂಡು. ಅಂಚಿ ಪೊರ್ತುಡು ಜಂತ್ರಿಲು ಒಂಜಿ ಪಾಲೆ ಪಿಂಗಾರ ಒಕ್ಕಣ್ಣ ಬಜ್ಜೆಯಿ ಮುಕ್ಕಣ್ಣ ತಾರಯಿ ಒಂಜಿ ಕವಲೆ ಬಚ್ಚಿರೆ ಒರುಂಬ ತುಂಬೆದ ಪೂ ಕಪ್ಪುದ ಮೈತ ಕರಂಡೆ ಗಂಧದ ಗುಳಿಗೆ ಸುಣ್ಣದ ಕಲ್ಲು ಅಚ್ಚಿದ ಬೆಲ್ಲ ಪತೊಂದು ಮಂತ್ರುಡು ಮಾನಾದು ಜಂತ್ರಿಲು ತನ್ನ ಸೆರಂಗಡಿ ಇತ್ತಿನ ಶಕ್ತಿನು ಕಾಂತು ಬೈದೇರ್ನ ಸೆರಂಗುಗು ಒಚಿತು ಕೊರ್ಪೆರಿಗೆ. ಅವೇರ್ದು ಬೊಕ್ಕ ಕಾಂತು ಬೈದೇರು ತುಳುವನಾಡು ಅಪ್ಪೆಗು ಪೆಲತ್ತ ಮನೆ ಮಂಚಾವು ಮಲ್ತದು ಬೊಳ್ಳಿದ ಪ್ರತಿಬಿಂಬನು ಮಲ್ತದು ನಂಬುಯೇರು. ನಂಬಿನ ಆಜಿ ಮೂಜಿ ದಿನೊಟ್ಟು ರಕ್ಕಸೆರನ ವಂಶನೇ ನಾಶ ಆದು ಪೋಪುಂಡು. ಅಂಚಾದು ಆಟಿ ಆಸ್ರ ತಿಂಗೊಳ್ದ 13ನೇ ದಿನೊತ್ತಾನಿ ಅಪ್ಪೆ ಮಂತ್ರ ದೇವತೆ ಇರುವೈಲು ಸೂಂತ್ಲಾಡಿ ಬರ್ಕೆಗು ಬಲತ್ತ ಉಂಗುಷ್ಟ ದೀತಿನ ದಿನ ಪನ್ಪಿನ ನಂಬುಗೆ ಉಂಡು.
ಎಂಕುಲು ಇಲ್ಲಡೆ ಬನ್ನಾಗ ಮಂತ್ರ ದೇವತೆನ ಪೂಜೆ ಆದಿತ್ತಂಡು ಅಂಚ ಕೊರಗಜ್ಜೆಗ್ ಅಗೇಲ್ ಬಲಸೊಂದಿತ್ತೇರು ಅಂಚ ಕೊರಗಜ್ಜೆನ ಅವ್ಲು ಪೂಜೆ ಆವೊಂದು ಉಂಡಿತ್ತೆ. ಅಂಚೆನೆ ಜೋಕುಲು ಭಜನೆ ಮಲ್ತೊಂದುಲ್ಲೆರ್. ಮೂಲು ಏಪಲ ದಿನೋಲ ಭಜನೆಲ ಮಲ್ಪುವೆರ್. ಅಂಚ ಮಾತೆರ್ಲ ಗಂಧ ಪ್ರಸಾದ ದೆತೊಂದುಲ್ಲೆರ್. ಎಂಕುಲ್ಲ ದೆತೊನಿಯ ಗಂಧ ಪ್ರಸಾದ. ಆಟಿದ ಅಗೇಲ್ ದೊಟ್ಟುಗು ಆಟಿದ ತೆನಸಲ್ನ ಮಲ್ದೆರ್. ಬಲೆ ತೂಕ ದಾದ ಪೂರ ತೆನಸು ಮಲ್ದೆರಿಂದು. ತಿಮರೆ ಚಟ್ನಿ ತೊಜಂಕುದ ಕಜಿಪು ಬೊಕ ಉಪ್ಪಡ್ ಬೊಕ ಎಟಿದ ಪೊಡಿ ಚಟ್ನಿ ಬೊಕ ಒಂದು ಮಾಸದ ಕಜಿಪು ಬೊಕ ಒಂದು ಕುಡುತ ಸಾರು ಕೋರಿ ಸುಕ್ಕ ಕೋರಿ ರಸ ಮೆತ್ತೆದ ಗಂಜಿ ಪೆಲಕೈದ ಗಾರಿಯ ಪೆಲಕೈದ ಅಡ್ಡೆ ಪುಂಡಿ ಉಪ್ಪಡು ಪಚ್ಚಿರ್ಲ ಕಡ್ಲೆಲ ಮಲ್ದೆರ್. ಪದೆಂಗಿಲ ಬೊಕ್ಕ ತೇವುದ ಕಜಿಪು ಪದೆಂಗಿ ಬೊಕ್ಕ ಕನಿಲೆ ಕಜಿಪು ಮಲ್ದೆರ್. ಇದು ಕೋರಿ ರಸ ಬೊಕ ಎಟ್ಟಿಲ ಬಟೊಟೆಲ ಗಸಿ ಮಲ್ದೆರ್. ಬೊಕ್ಕ ಒಂದು ಚಕ್ಕುಲಿ ಉಂಡವು ಕೊರಗಜ್ಜೆ ಆದಿತ್ತಿನ ಪೂರ ಚಕ್ಕುಲಿ ಬೊಕ್ಕ ಕೋದ ಕಜಿಪು ಪೂರ ಉಂಡವುಲ ಅಂಚ ಮಸ್ತ್ ಬಗೆ ಇತ್ತುಂಡು. ಅಂಚ ಎಂಕುಲು ಪೂರ ಇತ್ತೆ ಒನಸುಗು ಕುಲ್ಲಿಯ ಬೊಕ ಪತ್ರೊಡ್ಡೆಲ ಮಲ್ದೆರ್. ನಿನ್ನ ವೈಜಿ ಬುಧರ್ ಕೈ ಬಂದ್ ಮೋನೆ ಬರೋಡ ಮೋನೆ ಬರೋಡ ಆರೆಂಜ್ ಪೈರ್ ಬರುವೈರಿ ನೋಡಿರಿ ಇಲ್ಲಿ ನ್ಯೂಸಲ್ಲಿ ಬರ್ತಾ ಇದ್ದಾರೆ ಬಲಿಸ್ತಾ ಇದ್ದಾರೆ. ಕೃಷ್ಣ ನೋಡಿರಿ ನೋಡಿರಿ ನ್ಯೂಸಲ್ಲಿ ಬರ್ತಾ ಇದ್ದಾರೆ. ಅನುಪಡ್ಬೇಕೇನ ಇಲ್ಲಿ ನೋಡಿರಿ ಸಂಧ್ಯಾ ಅವರು ನ್ಯೂಸ್ ಅಲ್ಲಿ ಬರ್ತಾ ಇದ್ದಾರೆ. ಇಲ್ಲಿ ನೋಡಿ ವಿಲಾಸಣ್ಣ ಅವರು ನ್ಯೂಸ್ ಅಲ್ಲಿ ಬರ್ತಾರೆ. ಹೌದಾ ಎಂಚೂರು ಯಾವ ಚೂರು ಒಂಜಿ ಪೀಸ್ ಯಾವ ಅಲ್ಪ ಅಲ್ಪ ನೋಡಿರಿ ನ್ಯೂಸ್ ಅಲ್ಲಿ ಬರ್ತಾ ಇದ್ದಾರೆ. ಇಲ್ಲಿ ನೋಡಿ ಪೀತಾವರು ನ್ಯೂಸ್ ಅಲ್ಲಿ ಬರ್ತಾ ಇದ್ದಾರೆ. ನೋಡಿರಿ ನೋಡಿ ಪೀತಾವರು ನ್ಯೂಸ್ ಅಲ್ಲಿ ಬರ್ತಾ ಇದ್ದಾರೆ. ಇಲ್ಲಿ ನೋಡಿ ಉದಯ ಇಲ್ಲಿ ನೋಡಿರಿ ನ್ಯೂಸ್ ಅಲ್ಲಿ ಬರ್ತಾ ಇದ್ದಾರೆ. ಇಲ್ಲಿ ನೋಡಿರಿ ಅಲ್ಲಿ ಬರ್ತಾ ಇದ್ದಾರೆ ನ್ಯೂಸ್ ಅಲ್ಲಿ. ಲಕ್ಷಿ 100 ಬಾತೇಡ ನೋಡಿ ಗಗನ್ ಬರ್ತಾ ಇದ್ದಾನೆ ನ್ಯೂಸ್ ಅಲ್ಲಿ. ನೋಡಿ ಬರ್ತ್ಡೇಗಾಲ್ ಬರ್ತಾ ಇದ್ದಾನೆ ನೋಡಿ ನ್ಯೂಸ್ ಅಲ್ಲಿ.
ಗಟ್ಟಿ ಬೆಳಗ್ಗೆ ಗಟ್ಟಿ ನ್ಯೂಸ್ ಬ್ಯಾನ್ ಒಂದು ತೊಟ್ಟೆಲ ಕಂತು ಕೊರ್ಲೆ ಮಾರೆ ಕೊಂಡ್ರಿ ಇಲ್ಲಡಿ ತೊಟ್ಟೆಲ ಕಂತು ಕೊರ್ಲೆ ಮೇ ಲಗಿ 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 ಮತ್ತೆ ಲಗಿ ಚಿಚಕ್ಕ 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 ದಾದಾ ಉಂಡಿ ಉಂಡಿ ಅಲ್ಲಂದ ಉಂಟ್ಲೆ ಹೆಂಗೆ ಬರ್ಚಿ ಅಣ್ಣನ ಪಾತಿಗೆ ಅಪ್ಪತಿತೆ ತೇಟ ಅಪ್ಪತಿಗೆ ಅಪ್ಪತಿತೆ ಅಪ್ಪತಿ ಜೂಮ್ ಮಾಡಿ ಅದಕ್ಕೆ ಬನ್ನಿ ಝೂಮ್ ಮಾಡಿ ಕರೆಸ್ಬಿಡಿ ನನ್ನ ಕೈ ನೋಡ್ತೀರ ಜೂಮ್ ಮಲ್ಪೆ ಸ್ಟಾಪ್ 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 ಹಾಂ ಪಾಡು ಬರಿ ಪುರ ಪಾಡು ಹಾಂ ಪಾಡು ಹಾಂ ಹಾಂ ಸ್ಟಾಪ್ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಬಕ್ಕ ಸಬ್ಸ್ಕ್ರೈಬ್ ಮಲ್ಪೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.